ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್, ಗಾದ್ರೆ ಪ್ರೀಮಿಯಂ ಸೀ ಫುಡ್, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ಡೈಲಿ ಡೇ ಐಸ್ ಕ್ರೀಮ್. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಫ್ಯಾಮಿಲಿ ಸ್ಟಾರ್. ನಮಸ್ಕಾರ ವೀಕ್ಷಕರೇ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಿಸುವ ನಮ್ಮ ರುಚಿ ಅಡುಗೆ ಮನೆ ನಮ್ಮದು, ಹೊಸ ರುಚಿ ನಿಮ್ಮದು ಕಾರ್ಯಕ್ರಮಕ್ಕೆ ಪ್ರೀತಿಯ ಸ್ವಾಗತ. ಈ ಕಾರ್ಯಕ್ರಮದ ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್, ಗಾದ್ರೆ ಪ್ರೀಮಿಯಂ ಸೀ ಫುಡ್, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ಹಾಗೆಯೇ ಡೈಲಿ ಡೇ ಐಸ್ ಕ್ರೀಮ್. ಸೊ ಇವತ್ತಿನ ಈ ಸಂಚಿಕೆಯಲ್ಲಿ ನಮ್ಮ ಅತಿಥಿಯಾಗಿದ್ದಾರೆ ಲೀಲಾ ಅವರು. ಇವರು ಯಾವ ರುಚಿಕರವಾದಂಥ ಖಾದ್ಯ ಹೇಳ್ಕೊಡ್ತಾರೆ, ಬನ್ನಿ ಅವ್ರನ್ನೇ ಕೇಳೋಣ. ನಮಸ್ತೆ ಮೇಡಮ್, ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ಈ ತುಳುಟು ಪಾತಿಯನ್ನು ತುಳುಟು ಪಾತಿರದೆ ಅಭ್ಯಾಸ. ಸೊ ఆయన పిదాడ్ల ఇరిపోనగా తుಳುటే ఇంచ ఆడు భాషల ఇంచని ತುಳುವೆ ಮಲ್ಪನೆ ಇಂಚ ವ್ಯಾವಹಾರಿಕ ಭಾಷೆಲ್ಲ ತುಳುಟು ಪಾತಿರೊಂದು ಅಟಿಲ್ ಮಲ್ತೊಂದು ಇತ್ತನ ಒಂಜಿ ಖುಷಿಯೇ ಬೇತೆ. ಸರಿ, ನೀವು ಅಟಿಲ್ ಮಲ್ತೊಂದುಲ್ಲ ರೀ ಬಜಿಲ್ದ ಬಾಜಿ, ಬಜಿಲ್ದ ಬಾಜಿ, ಬಟಾಟೆ ಬಟಾಟೆ ಬಾಜಿ, ಬಜಿಲ್ ಬಟಾಟೆ ಬಾಜಿ. ಒಂದು ಒಯ್ಕ್ ಒಂದು ಅಂಚನೆ ತಿನ್ಪಿನ ಅಥವಾ ಒಯ್ಕ್ಲ ಒಯ್ತ ಒಟ್ಟಿಗೆಲ್ಲ ಬಾಜಿ ಮನ್ಪುನು ನೀರುಳ್ಳಿ ಕಾಯಿ ಪೂರ ಒಟ್ಟಿಗೆ ಒಟ್ಟಿಗೆ ಅವೇನೇ ತಿನ್ಪಿನ ಅವೇನೆ ಸರಿ ಅಂಚಂದ ಶುರು ಎಂಚ ಮಲ್ಪುನು ಶುರು ಬನಲದಿ. ಸೊ ಬಜಿಲ್ ಉಪ್ಪು ಕರಿ ಪೂರ ಮಲ್ಪೇರು ಈರು ಬಜಿಲ್ ಬಾಜಿ ಮಲ್ಪನೆ ಈಗ ಐಕು ಒಂದು ಪಾಡುಜೇರದೆ ಬಜಿಲ್ ಉಪ್ಪು ಕರಿಕ್. ಹಾ, ಬಟಾಟೆ ಪಾಡುಜೇರ, ಬಟಾಟೆ ಪಾಡುಜೇರ ಅವೇ ಬನ್ನಿ. ಬಟಾಟೆ ಒಂದು ಬಜಿಲ್ ಉಪ್ಪು ಕರಿಯೇ ಬೇತೆ ಅಂದ್ವೇ ಬೇತೆ. ಹಾಂ ಸರಿ, ನೆಕ್ಕಿ ನನ್ನ ಎಣ್ಣೆ ಪೌಡೆ ಬಜಿಲ್ದ ಉಸಿರಿ ಮನ್ಪೇರು. ಹಾಂ, ಒಂದು ಬಟಾಟೆ ಬಾಜಿ, ಬಟಾಟೆ ಬಾಜಿ. ಸರಿ, ಎಣ್ಣೆ ಪೌಡೆ ಎಣ್ಣೆ. ಸೊ ಎಂಕಲ್ ಆಟಿಲ್ದ ಕೊಂಡು ಎಂಕಲು ಪ್ಲಸ್ ನಂಚಿನ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಯಾವೇ ಸಾಕು ಒಂತೆ ಒಗ್ಗರಣೆಗೆ ತಕ್ಕನೆ ಒಗ್ಗರಣೆಗೆ ಹುರ್ದು ದಾಸಿಮಿ ಪಾಡ್ರೆ ಇಜ್ಜಿ ಕಲ್ಲಿ ಅಂಚನೆ ಉರ್ದು ಮಾತ್ರ ಹೆಚ್ಚಿನ ಒಗ್ಗರಣೆದೆಲ್ಲ ಪಾಡ ನಮ್ಮ ದಾಸಿಮಿ ಎರಡು ಪಕ್ಕ ಒಂದು ಪಾಡು ಬಜಿಲ್ ಬಜಿಲ್ಗೆ ಬಿಡ್ಚಿ. ಸೊ ಈರು ಸಂಘ ಸಂಸ್ಥೆ ಪುರ ಉಳ್ಳಾರು ಒಂದು ಕೇಂದ್ರ ಸ್ವಸಹಾಯ ಸಂಘ, ಧರ್ಮಸ್ಥಳದ ಸ್ವಸಹಾಯ ಸಂಘ. ಸೊ ಐತ ಒಕ್ಕೂಟದ ಅಧ್ಯಕ್ಷರು ಬೇಕು. ಸೊ ಒಕ್ಕೂಟದ ಅಧ್ಯಕ್ಷರೀರು ಈ ವರ್ಷದ ಏತ್ ಸಂಘ ಸಂಸ್ಥೆ ಉಂಡು ಸ್ವಸಹಾಯ ಸಂಘ? 27 ಸಂಘ ಉಂಡು ಸುರತ್ಕಲ್ ಏರಿಯೋಡು. ಈರ್ ಸುರತ್ಕಲ್ ನೆತ್ತ ಸುರತ್ಕಲ್ ಒಕ್ಕೂಟದ ಎನ್ನ ಒಕ್ಕೂಟದ ನೆಟ್ಟು 27 ಸಂಘ ಉಂಡು ಅಂದೆ. ಕರಿಬೇವು, ಶುಂಠಿ, ಪಡಿ ನೀರು. ಇದು ಕೆಂಪೌಡೆ. ಸರಿ, ಕೆಂಪೌಡೆ. ಸೊ ಸಂಘದ ಬಗ್ಗೆ ಪನ್ನೊಂದಿತ್ತಾರೆ ದಾದಿಪುರ ಮಲ್ಪೇರು ದಾಲಾಜಿ ತಿಂಗಳು ಮೀಟಿಂಗ್ ಇತ್ತು. ಇತ್ತ ವರ್ಷೋಡವರ ಮೀಟಿಂಗ್ ಇವಾಗ 3 ತಿಂಗಳ ಅಧ್ಯಕ್ಷೆ ಕಾರ್ಯದರ್ಶಿ ಅಲ್ಪ ಸುರತ್ಕಲ್ ನಮ್ಮ ಗೋವಿಂದ ಮೀಟಿಂಗ್. ಸೊ ಸುರತ್ಕಲ್ದ ಒಂಜಿ ವಲಯದ ಈರು ಒಕ್ಕೂಟದ ಈರು ಅಧ್ಯಕ್ಷ. ಸೊ 27 ಸಂಘ ಉಂಡು ಸ್ವಸಹಾಯ ಸಂಘ. ನೆಟ್ ನಿಕ್ಲು ಕೊಂಜೋನಕ್ಲೆ ಅಕ್ಲೆಗ್ ಲೋನ್ ಪುರ ಕೊರ್ಪಾರು. ಲೋನ್ ಪಂಡ ಅಕ್ಲೆಗ್ ಇಲ್ಲಡೆ 2.5 ಲಕ್ಷ ಮಟ್ಟ ಕೊರ್ಪೇರು. ಓಕೆ, ಅಕ್ಲೆಗ್ ದಾಲ ಅಕ್ಲನೇ ಸ್ವಂತ ಬಿಸ್ನೆಸ್ ಪುರ ಮಲ್ಪರೆ ಇಲ್ಲಿ ರಿಪೇರಿ ಅಕಲ ಇಲ್ಲದ ಒಂಜಿ ದಾದ ಖರ್ಚು ಅದೇ ಕಾಣಲ ಒಂಜಿ ಉಪಯೋಗ ಮಾತ್ರ ಬಕ ಇಜಿರ ಆಲಾಟ ಖರ್ಚಿಗೆ ದಾಲ ತಿಪ್ಪುನ ಐಟು ಮಸ್ತ್ ಎಂಕ್ಲೆಗ್ ಅಪ್ಪ ಅಂಚಾದಿತ್ತ ಇಂಚ ಪುರ ಸ್ವಸಹಾಯ ಸಂಘ ಲಾಯನ್ ಹಿಡ್ದ ಹತ್ರ. ಸೊ ಪುಂಜೋಲ್ ಅಕ್ಕುಲ್ಲೇ ಒಂದೊಂದು ಹೊಸ ಬಿಸ್ನೆಸ್ಲ ಮಲ್ತೊಂದು ರಕ್ಲೆಗೆ ಹಾಪಿನಂಚಿನ ಇಲ್ಲೇ ಕೇಟ್ರಿಂಗ್ ಆವಡ ಅಥವಾ ಇದು ಟೈಲರಿಂಗ್ ಇಂಚಿತ್ನ ಮಸ್ತ್ ಹೆಲ್ಪ್ ಆಂಡ ಈಗ ಪುಂಜೆಲಿ. ಸೊ ಒಂದು ಇತ್ತ ನೀರುಳ್ಳಿ ಆಂಡ್ ಕಾಯಿ ಮಿಂಚಿ
ನನ್ನ ಬಟಾಟೆ ಪಾಡು ಹಾಂ ಕರೆ ಐಟೆ ಬೇಯೋಡನೆಲ್ಲ 10 ಇಂಚು ನೀರು ಪಾಡು ನೀರ್ಲ ಪಾಡ ಪಾಟಿ ಅಡಿಗೆ ಬಾಯಿ ಮುಚ್ಚುದು ಬೇಯೋಡು ಬೇಯೋಡು ಸೊ ಈರು ಸ್ವಸಹಾಯ ಸಂಘದ ನೆತ್ತ ಒಂದು ವಲಯ ಅಧ್ಯಕ್ಷರು ಸೊ ಈರ್ ದಾದಾಂಡ ಬಿಸ್ನೆಸ್ ಮಲ್ಪರೆ ನೆತ್ತ ಇರೆಗದಲ್ಲ ಉಪಯೋಗ ಯಾನ ಮಲ್ಪೆ ಇಂಗ್ಲು ಸ್ವಸಹಾಯ ಸಂಘ ಸೇರಿ 15 ವರ್ಷ ಅಂದು 5 ಇಂಚಿ ಹೊರಗಳು ಒಂದೆತ್ತದು ಒಂಜೊಂಜಿ ಕೋಣೆ ಕೂರ್ಸೋದು ಬೊಕ್ಕ ಲೈಟ್ ವ್ಯವಸ್ಥೆ ಪೂರ ಇಂಕ್ಲು ಐಟ್ ಹತ್ರನೇ ಮಂತೀನಿ ಐಟನೆಲ್ಲ ಒಂದೆತ್ತದು ಐಟೆ ಮಸ್ತ್ ಎಂಕ್ಲಿಗೆ ಐತೆ ಹೆಲ್ಪ್ ಆಗ್ತಾನೆ ಸೀರೋ ಬಿಸ್ನೆಸ್ ಮಾಡ್ತದಲ್ಲ ಇತ್ತೆ ನಾನು ಉಪ್ಪಾಡು ಮಂತಂದಿಲ್ಲ ಅವಳು ಅಕ್ಲೆ ಮಸ್ತ್ ನಾನು ಒತ್ತಾಯ ಸ್ವಸಹಾಯ ಸಂಘದ ಪಂಜೋನಕ್ಲೇನೆ ಪೂರ ಒಟ್ಟಿಗೆ ಸೇರ್ಪದ್ ಮಲ್ಪರ ಈರುವರೆಗೆ ಕೆಲವರು ಮನ್ಪೇರು ಪಿನಾಯಿಲು ಸಂಗೋಡೆ ಕೆಲವರು ಮನ್ಪೇರು ಪಿನಾಯಿಲು ಬೊಕ್ಕ ಸೋಪ ಇಲ್ಲ ಪೂರ ಮನ್ಪೇರು ಅಂಗಡಿಲೆಗೆ ನಿಕುಲ್ ಡಿಸ್ಟ್ರಿಬ್ಯೂಟ್ ಮಲ್ಪಾಡುವ आतला बोड़ा अपने बजी बोड़ा हाँ मंजल पोड़ी चूर ಒಂದು ದಪ್ಪ ಬಜಿಲು ಸೊ ನೀರಿಡು ದಪ್ಪ ಬಜಿಲು ನೀರಿಡು ನೆನೆಪೋಡು ಇಲ್ಲಡ್ಡು ಒಂಜಿ ದಿನ ಬಟಾಟೆ ಬಾಜಿ ಮಲ್ತಾರ ಪಂದ್ ಅಡೆ ಹೇಗೆ ಒಂಟ ಬಜಿಲ್ಲಪ್ಪ ಅದು ಬಾಜಿ ಮಲ್ತೀನಿ ಅತ್ತೆ ಹಾಂ ಸೊ ಅಡೆಗೆ ಒಂಜಿ ಡಿಫ್ರೆಂಟ್ ರೆಸಿಪಿ ಇಂದು ಇದುವೇ ಈ ಬಜಿಲ್ದೆ ನೆಟ್ಟು ಅವಲಕ್ಕಿ ಚಿತ್ರಾನ್ನ ಮಲ್ಪೇರು ಸೊ ಲಿಂಬೆ ಪುಳಿ ಪುರ ಪಾಡ್ದ ಅವಲ ಭಾರಿ ಶೋಕ ಹಾಪುಂಡು ಸೊ ಐಕ್ಲ ಕಡೆದು ಪುರ ಪಾಂಡ ಬೊಕ್ಕಲ ಟೇಸ್ಟಿ ಹಾಪುಂಡು ಕಡೆದು ಹಾಂ ಕಡೆದು ಒಂತೆ ಪುಡಿ ಪುಡಿ ಕಡೆದು ಪಾಡು ಹಿಂಟ್ ಕೊಡ್ತಾ ಇಲ್ಲಡ್ ಪೋದು ಟ್ರೈ ಮಲ್ಪಲೆ ಅಂಚೆನೆ ಕುಡರಾಟ ಮಲ್ಪಲೆ ಲಾಸ್ಟಿಗೆ ತಾರಾಯಿ ಸೊ ನಲ್ಲ ಖಾರ ಬೊಡ್ಡ ಅಡಿಗೆ ಒಂತೆ ಮಸಾಲೆ ಒಂತೆ ಮುಂಚಿದ ಪುಡಿ ಪಾಡ್ದು ಮಲ್ಪೊಂದು ಒಂದು ಕಾಯಿ ಮುಂಚಿ ಶುಂಠಿ ಪಾಂಡ ಅವು ಯಾವುದು ಅದಕ್ಕೆ ನಮ್ಮ ಇದು ಮುಂಚಿದ ಪುಡಿ ಪೂರ ಪಾಂಡ ಕಲರ್ಲ ಒಂತ ಚೇಂಜ್ ಆಗುತ್ತೆ ಅವು ದಾಲ ಕಾಪಿಗೆ ಚಾಕು ಮಾತಂಡ ಮುಂಚಿದ ಕಾಂಡೆ ಚಾಕ ಎಡ್ಡೆ ಕಾಂಡೆ ಚಾಕು ಮಂತಂಡ ಹಣ್ಣೆಂದು ಓಕೆ ಆಫ್ ಅಲ್ಪ ಸುತ್ತ ರೆಡಿ ಬಟಾಟೆ ಬಜ್ಜಿಲ್ದ ಬಾಜಿ ಬಾಜಿ ಪಂಡಿ ಕೂಡಲೇ ಅವು ಈ ಕಾರಣ ಚಪಾತಿ ಐಕನೆಕ್ ಹಾಕೊಂಡು ನಿನ್ನೋಡು ಒಂದು ಉಪ್ಪುಕರಿ ಅತ್ತೆ ಉಪ್ಪುಕರಿ ಬಜ್ಜಿಲ್ಲ ಬಟಾಟೆ ಬಜ್ಜಿಲ್ಲ ಕಾಂಡೆ ಚಾಕು ಮನ್ಪುನಿ బజ్జీలు బటాటా పాడుతూ బాచి సో దాదాపుర పాడతారు పన్నొందులారు ಮುಂಚಿ ಶುಂಠಿ ಥ್ಯಾಂಕ್ ಯು ಸೋ ಮಚ್ ಸೊ ಈಸಿ ಆದ ಕಾಂಡೆ ಒಂದು ಬ್ರೇಕ್ಫಾಸ್ಟ್ಗೆ ಅಥವಾ ಕಾಂಡೆ ನಾಷ್ಟೋಗೆ ಎಡ್ಡೆ ಅತ್ತೆ ಟೇಸ್ಟ್ ಹೆಂಚಂಡು ತೂದೇ ಬಿಡ್ಪೇನು ಕಾಂಡೆಗೆ ಎಡ್ಡೆ ಹಾಪನ್ ಪಂಡ ಕಾಂಡೆ ಚಾಕ ಸರಿ ಇದು ಮುಂಚಿ ಸಮ ಪಡ್ದಾರು ಓಲ್ ತುಳ್ಳ ಮುಂಚೆ ತಿಕ್ಕೊಂಡುಂಡು ಖಾರ ಅಂದ ಶೋಕಾಪು ಇಂಚ ಖಾರ ತಿಕ್ಕೊಂಡು ನಮ್ಮ ಬಟಾಟೆ ಬಾಜಿ ತಿನ್ಲಕ್ಕನೇ ಬರ್ಪುಂಡು ಯಾನ್ ಪನ್ಲಕ್ಕ ಒಂತ ಮುಂಚಿದ ಪೊಡಿ ಪುರ ಪಂಡ ಫುಲ್ಲ ಬಜಿಲೆಲ್ಲ ಒಂದು ಖಾರನ ಹೋಯ್ತೋನು ಸೊ ಅಂಚಾದು ಬಜಿಲ್ ಕೊಂತ ಖಾರ ನಲ್ಲ ಜಾಸ್ತಿ ಬೋಡು ಅಂಚಾದು ಒಂತ ಮುಂಚಿದ ಪುಡಿ ಬಿರ್ಕಂಡ ಒಕ್ಕಲ ಟೇಸ್ಟ್ ಒಂತ ಪುಳಿಲ ಬೋಡು
ಲಿಂಬೆಲ್ಲ ಪುಂಟೋಡು ಸೊ ಭಾರಿ ಶೋಕ ಆತನ ಒಂಚೂರು ಎಕ್ಸ್ಟ್ರಾನೆಲ್ಲ ನೆಕ್ ಬೋರ್ಡು ಎಸ್ ಬೆಚ್ಚ ಬೆಚ್ಚ ಬಜಿಲು ಬಟಾಟೆ ಬಾಜಿ ರೆಡಿ ಉಂಡು ಕಾಂಡದ ಚಾತ ಬಾಯಿಗೆ ಭಾರಿ ಶೋಕ ಆಪನಂದು ಪಂತೇರು ಎನ್ನ ಪ್ರಕಾರ ಒಂಚೂರು ಎಕ್ಸ್ಟ್ರಾ ಇತ್ತೆ ಏನು ಪಣ್ಣಿ ನಂಚಿನ ಒಂತೆ ಲಿಂಬೆ ಪುಳಿಲ ಒಂತೆ ಖಾರದ ಪುಡಿಲ ಪಾಂಡ ಭಾರಿ ಶೋಕಾವು ಸೊ ಮಲ್ಪುನ ವಿಧಾನ ಕೂಡ ತೊಂದ್ಬಲೆ ಬಜಿಲ್ ಬಟಾಟೆ ಬಾಜಿ ತಯಾರು ಮಲ್ಪು ನಿಂಚ ಪಂಡ ಸುರುಕು ಒಂತೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಪಾಡ್ದು ಉರ್ದು ಸಲಾಯ್ ಕರಿಬೇವು ಶುಂಠಿ ನೀರುಳ್ಳಿ ಪಾಡ್ದು ನೆಸಲ್ದೀಲು ನೀರುಳ್ಳಿ ಒಂತೆ ಕೆಂಪಾಯಿ ಬುಕ್ಕ ಕಾಯಿ ಮುಂಚಿ ಬಟಾಟೆ ಒಂತೆ ನೀರು ಪಾಡ್ದು ಬೇಯಿಪಾಲಿ ಬಟಾಟೆ ಬೇಯಿ ಬೊಕ್ಕ ರುಚಿಗೆ ತಕ್ಕನೆ ಉಪ್ಪು ಮಂಜಾಲದ ಪುಡಿ ನೀರಿಡು ನೆನೆದ್ದೀತಿನ ದಪ್ಪ ಬಜಿಲ್ ಪಾಡ್ದು ನೀರು ಆಜಿ ನೆಟ್ಟ ಬೇಯಿಪಾಲೆ ಕಡೆಕ್ ತಾರಾಯದ ಪೂ ಪಾಡ್ದು ಒಂಜಿ 2 ನಿಮಿಷ ಬೇಯಿಪಾಲೆ ಇತ್ತೆ ಬಜಿಲ್ ಬಟಾಟೆ ಬಾಜಿ ಚಾತ ಬಾಯಿಗೆ ತಿನ್ನಿಯರೆ ಭಾರಿ ಸೋಕು ಸೊ ಬಟಾಟೆ ಬಜಿಲ್ ಬಾಜಿ ರೆಡಿ ಆತನ ಭಾರಿ ಶೋಕ್ ಉಂಡು ಸೊ ಕಾಂಡ ಚಾತ ಬಾಯಿಗೆ ಭಾರಿ ಶೋಕ ಆಪನಂದು ಮಂತೇರು ಖಾರ ಖಾರ ಅದು ಅಂಚೆನೆ ಅಂತ ಪುಳಿ ಇತ್ತನ ಭಾರಿ ನಲ್ಲ ಟೇಸ್ಟಿ ಆಪುಂಡು ಸೊ ಖಂಡಿತ ಒಂದಿನ ಟ್ರೈ ಮಲ್ಪ್ಲೆ ಕುಡವ್ರ ಓ ಡಿಶ್ ಕಲ್ಪವರ ತೂಕ ಒಂತೆ ಪುರ್ತು ಕರೀದು ಪಂಚಗಜ್ಜ ಎಂಚ ಮಲ್ಪ ಅಂಚೆನೆ ಅವೇ ನೆಟ್ಟು ಮಲ್ಪ ನಾವಂತೆ ಬೆಲ್ಲ ಅಂಟು ಮಲ್ತನ್ನ ಅಂಡು ಸೊ ನೊಂದು ಚೌಲಿ ಏನೇ ಚೌಲಿ ಅಂಡೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಕೊಡೋರ ನಿಕ್ಲೇನು ಮಾತ್ರೇನಿಲ್ಲ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನ ನಮ್ಮ ರುಚಿ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದ್ದುಕೊಂಡೊಂದಿಲ್ಲ ಈ ಕಾರ್ಯಕ್ರಮದ ಸಹ ಪ್ರಾಯೋಜಕರಾದುಲ್ಲೇರು ಸಂತೋಷ್ ರೈಸ್ ಮಿಲ್ಸ್ ಮಕ್ಕಳನ್ನ 2 ಸ್ಟಾರ್ ರೈಸ್ ಖಾತ್ರಿ ಪ್ರೀಮಿಯಂ ಸೀ ಫುಡ್ ಪೋಸ್ಟ್ಮ್ಯಾನ್ ತೂರ್ದಾಲ್ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ ಒಂಜಂತೂ ಭಾರಿ ಶೋಕದ ಬಜಿಲ್ ಬಟಾಟೆ ಬಾಜಿ ಹಣ್ಣು ಸೊ ನೆಕ್ಸ್ಟ್ ಇತ್ತೆ ಹೂವು ಕಲ್ಪವೇರು ಬಲೆ ಕೇನ್ಗ ಎಸ್ ಇತ್ತೆ ಹೂವು ಬಜಿಲ್ದ ಲಾಡು ಇನ್ನಿಬ್ಬರು ಬಜಿಲ್ದೇನಾ ಸೀರೆ ಬಜಿಲ್ ಬಂಡ ಭಾರಿ ಇಷ್ಟ ಭಾರಿ ಇಷ್ಟ ಸೊ ಬಜಿಲ್ ಡೇ ಆಯ್ನಾತು ಬೆತ ಬೆತ ಬೇತೆ ಬೇತೆ ಮನ್ಪೆರ ಆಪುನದೆ ಬಜಿಲ್ದ ಲಾಡು ಮನ್ಪೆರ ಪಕ್ಕ ಆಪುಣೆ ಎಂಚಿನ ಬಜಿಲ್ ಬೇಗ ಬೇಗ ಆಪುಣ ಐಕೋಸ್ಕರ ಮಲ್ಪನು ಸರಿ ಇತ್ತ ಬಜಿಲ್ದ ಲಡ್ಡು ಕಾಂಡೆದಲ್ಲ ತಿಂಡಿ ಬೋಡು ನನ್ನ ರಪ್ಪಕ್ಕ ಬಜಿಲ್ದ ಮಲ್ಪೊಲಿ ಬಜಿಲ್ ಮೊರೆತ್ ಪುನಃ ಅಂದೆ ಆಂಡ ರೆಡಿ ತಿಂಡಿ ಸರಿ ಇತ್ತ ಹೆಸರು ಬನಲೆ ಬೆಲ್ಲದ ಪಾಕ ಬೆಲ್ಲದ ಪಾಕ ಸೊ ಈ ಮೇನ್ ಮಲ್ಪೋಡ ಬೆಲ್ಲದ ಪಾಕದಿವನು ಸರಿ ಗ್ಯಾಸ್ ಮೆಲ್ಲದಿಲ್ಲ ಮೆಲ್ಲದಿವಡೆ ಹಾಂ ಸರಿ ಬಜಿಲು ಪುದ್ಪೆರೆ ಸೊ ನಿಕ್ ಪಾಕಗದ ಅದೇ ಪಾಡು ನೀರು ಪಾಡುಡೆ ಸುರುಕು ನೀರು ಕೊರ್ಲೆ ಬೆಲ್ಲ ಪಾಕ ಮಲ್ತೊನ್ಗ ಓಕೆ ಒಂದು ಬನಲ ಪೂರ ಪಾಡುಡೆ ಪೂರ ಒಂದು ಬನಲೆ ಹೌಲ ಬೋಡು ಏನು ಬಜಿಲ್ ಪುದ್ಪೆರೆ ಹಾಂ ಸರಿ ತಾರಾಯಿ ಪುದ್ಪೆರೆ ಸುರುಟ್ ತಾರಾಯಿ ಪೊತ್ತೋದು ಸೊ ಒಂಜಾಯ ಕೊಂಜಿ ಪರ್ಬ ಮುಗಿನ ನೆಕ್ಸ್ಟ್ ಪುನು ದೀಪಾವಳಿನೇ ಅದಕ್ಕೆ ಚಪ್ಪೆಗಟ್ಟಿ ಚೀಪೆಗಟ್ಟಿ ಮಲ್ತಂಡ ಒಂದು ಬಜಿಲು ಬೆಲ್ಲ ತಾರಾಯಿ ಬೆಲ್ಲ ತಾರಾಯದ ಗಟ್ಟಿ ಹಾಂ ಚಪ್ಪೆಗಟ್ಟಿ ಕೆಲವೆರವೇನು ಪೊಟ್ಟು ಗಟ್ಟಿ ಬಂದ್ಬಿರುತ್ತೆ ಒಂದು ಪೊತ್ತುದ ಯಾವ ಒಂತಾಯ್ತ ಪಸೆ ಪಸೆ ಪೋಂಡ ಅಂಡ್ ಬಜಿಲ್ ಸೊ ಈ ಉಪ್ಪಾಡು ಪಾಡ್ವೆ ಪಂಡಗುತ್ತೆ ಏತ್ ನಮ್ಮನೆದ ಉಪ್ಪಾಡು ಪಾಡ್ವಾರ ಪಂಡ ಕುಕ್ಕುದ ಮಾತ್ರ ಹಾಂ ನೆಲ್ಲಿ ಕ್ಯಾರೆಟ್
ಕಾಯಿ ಮಿಂಚಿ ಶುಂಠಿ ಪೂರ ಪಾರ್ದು ಅವಲ ಮನ್ಪೊಲಿ ಅವಳ ಬೇತನೆ ಅವು ಬೊಕ್ಕ ಲಿಂಬೆ ಪುಲಿತ ಏ ರೆಂಚಕ್ಕೆ ಒಂದು ರೆಂಚ ಆರ್ಡರ್ ಇತ್ತಿಲಕ್ಕ ಅಂಚೆನೆ ಮಂತದ್ದು ಎಲ್ಲ ಕುಕ್ಕುದನೆ ಉಪ್ಪಡ ಬೋರ್ಡು ಪಂಡೆರ ಕುಕ್ಕು ಕನತದು ಬಾಣು ಲಿಂಬೆ ಪುಲಿತ ಬೋರ್ಡು ಪಂಡೆರ ಲಿಂಬೆ ಪುಲಿತ ಬಾಣು ಪಾಡ್ನ ಒಂಜಿ ಸಾಧಾರಣ ಒಂಜಿ 8 kg ಉಪ್ಪಾಡ್ ಮಲ್ಪಾರ ಚಿಗೆ ಮನ್ಪುಜೆ ಅನ್ನು ಪಂಡ ದೀಂಡವಲ್ಲ ತರಕಾರಿ ಪೂರ ಪಕ್ಕತೆ ಅಲಾಪಿ ಅಂದು ಉಕ್ಕು ದಂಡ ಮನ್ಪೊಲಿ 4-3 kg ಮನ್ಪೊಲಿ ಸೊ ಇತ್ತ ಒಂಜಿ kg 2 kg ಏನು ಇರತ್ತೆ 2 kg ಅಂದಾಜಿದ ಮನ್ಪು ಕೊರ್ಪಿ ಈ ಕೇಟರಿಂಗ್ ದಕ್ಲೆ ಪೂರ ಈ ಸಪ್ಲೈ ಮಲ್ಪಾರ ಕ್ಯಾಟರಿಂಗ್ ದಕ್ಲೆ ಎಂಕ್ಲ ಪೊರಿಸು ಜಕ್ಲಿ ಅಕ್ಲೆ ಮತ್ತ 5 kg ದ ಮತ್ತ ಉಪ್ಪುನದೆ ಕನಕ್ಲಿ ಪಾಕ ಬತ್ತನ್ ಯಾವ ಯಾವ ಯಾವತ್ತೆ ಇಂಚ ಬತ್ತಂಡ ಅಂತ ದಪ್ಪ ದಪ್ಪ ಆಫ್ ಅಲ್ಪ ನಿನ್ ಪಾಡ್ರಂಡೆ ಪಾಡ್ರಂಡೆ ಬೆಚ್ಚ ಬೆಚ್ಚಗೆ ಪಾಡೋಣ ಪಾಡೋಣ ಕಾರಾಯಿ ಪಾಡು ಪಾಡ ಮಗಪ್ಪ ಪೂರ ಪಾಡುವೆ ಪಾಡು ಉಪ್ಪು ಚೂರು ಬಿಟ್ಟು ಒಂಜಿ ಚಿಟಿಕೆದ ಸ್ವಂತ ನೆಯ್ಯಿ ಅಂಟು ಬರೋಡದೆ ಉಂಡೆ ಬರೋಡ ಇದು ಏಲಕ್ಕಿ ಪರಿಮಳ ಪಂಚಗಜ್ಜ ಎಂಚ ಮಲ್ಪ ಅಂಚನೆ ಅವೇ ನೆಟ್ಟು ಮಲ್ಪುಡು ನಾವಂತೆ ಬೆಲ್ಲ ಅಂಟು ಮಲ್ತನ್ನ ಅಂಡೆ ಸೊ ನಾನೊಂದು ಚೌಲಿ ಏನೇ ಚೌಲಿ ಅಂಡೆ ಬೌಲು ಪಾಡೋಂಗೆ ಅಂಚಂಡ ಪಡ್ಡಿ ಬಜ್ಜಿಲ್ದ ಲಾಡು ನನ್ನ ಉಂಡೆ ಅಂಡೆ ಉಂಡೆ ಕಟ್ಟ ಸೊ ಉಂಡೆ ರೆಡಿ ಬಜ್ಜಿಲ್ದ ಲಾಡು ರೆಡಿ ಎಸ್ ಥ್ಯಾಂಕ್ ಯು ಸೊ ಮಚ್ ಸೊ ಟೇಸ್ಟ್ಲಿಗೆ ತಿಪ್ಲಿ ಸೊ ಅಂತ ಪೊರ್ತು ದಿಂಡ ಅಡೇಗೆ ಗಟ್ಟಿ ಬರ್ತದೆ ಪೊತ್ತುದು ಮಲ್ದಿನ ಹಿಡ್ದು ಒಂಥರ ಕರ್ಕುರು ಬರ್ತದೆ ಬಜಿಲು ಆ ಪೊತ್ತುದು ಮಲ್ದಿನ ಟೆಕ್ನಿಕ್ ಬಾರಿ ಶೋಕ ಆತನು ಮುಂಚಾದ ಆ ಟೇಸ್ಟ್ ಅಂತ ಬೇತೆ ನೈಸ್ ಬಾರಿ ಶೋಕ ಆತನು ಎಸ್ ಟೇಸ್ಟಿ ಲಡ್ಡು ಬಜಿಲ್ದ ಲಡ್ಡು ಸೊ ಪಕ್ಕ ಮಲ್ಪೊಲಿ ಬೇತೆ ಬೇತೆ ನಮೂನೆದ ಲಡ್ಡು ಮಲ್ಪೇರು ಸುಲಭಾಡ್ ಪಕ್ಕ ಅವಡು ಈ ಪರ್ಬದ ಪಗ ಪೂರ ಹೆಚ್ಚಾದ ಬೇತೆ ಬೇತೆ ನಮೂನೆದ ಚೀಪದ ಡಿಶಸ್ ಮಲ್ಪೇರಪ್ಪು ಅಪ್ಪಾಗ ಉಂದುಲ ಆಯ್ತು ಜೊತೆಗೆ ಒಂಜಿ ಆಡ್ ಮಲ್ತಾನೊಲಿ ಮಲ್ಪುನೆಂಚ ಕುಡರತ ಒಂದು ಬಲೆ ಬಜಿಲ್ದ ಲಾಡ್ ತಯಾರು ಮಲ್ಪುನೆಂಚ ಪಂಡ ಸುರುಕು ಬೆಲ್ಲೋಗು ಅಂತ ನೀರು ಪಾಡ್ದು ಪಾಕ ಬನ್ನೆಟ್ಟ ಕೊದ್ಯಾಲೆ ನನಂಜಿ ಮೈಟ್ ತಾರಾಯ್ದ ಪೂ ಬೊಕ್ಕ ಬಜಿಲನ್ನು ಬೇತೆ ಬೇತೆನೆ ಪೊತ್ತುದು ಪಾಕಕು ಪಾಡ್ದು ಒಂಜಿ ಚಿಟಿಕೆ ಉಪ್ಪು ಒಂತೆ ನೆಯ್ ಏಲಕ್ಕಿ ಪಾಡ್ದು ಬೆರಕಲೆ ಒಂತೆ ಚೌಲಿ ಆಯ ಬೊಕ್ಕ ಉಂಡೆ ಕಟ್ಟದು ದೀಲೆ ಇತ್ತೆ ಬಜಿಲ್ದ ಲಾಡ್ ರೆಡಿ ಭಾರಿ ಶೋಕ ಏನ ರಡ್ಡ್ ಡಿಶ್ ಬಂದು ಕೊರಿಯಾರ ದಟ್ಪಟ್ ಹಾಪಿನ ಬಜಿಲ್ಡ್ ಎಂಚ ಮಲ್ಪೊಲಿ ಅಂತ ಪಕ್ಕ ಪಕ್ಕ ಮಲ್ಪರಾಪಿನ ಅಂಚಿನ ಮತ್ತೆ ಸೊ ಬಜಿಲ್ಡ್ ಹೆಚ್ಚಾದ ಕಾಂಡ ಅಂಚೆನೆ ಬಜಿಲ್ ಮೊರೆ ತಗೊಂಡ ದಿನಾಲ ಎಂಚಿನ ಬಜಿಲ್ ಸಾಯಿತೊಟ್ಟಿಗೆ ಅಂತ ಬಟಾಟೆ ಪಂಡ ಬಂಜಿಲ ಗಟ್ಟಿ ಪಕ್ಕಲ ಹಾಪುಣ್ ಭಾರಿ ಹುಷಾರು ಭಾರಿ ಶೋಕ್ದ ಅಟಿಲ್ ಕಲ್ಪದಾರ ಸೊ ಅವಲ ಬಜಿಲ್ಡ್ ರಡ್ಡ್ ನಮೂನೆದ ಒಂಜಿ ಖಾರ ಒಂಜಿ ಸ್ವೀಟ್ ಕಲ್ಪದಾರ ಸೊ ಅದಕ್ಕೋಸ್ಕರ ಇದೀಗ ಸನ್ ಪ್ರೀಮಿಯಂ ಮಕ್ಕಳ ಮತ್ತಿಡ್ದು ಇಲ್ಲಿಯ ಕಾಣಿಕೆ ಅಂಚೆನೆ ಸಂತೋಷ್ ರೈಸ್ ಮಿಲ್ಸ್ ಮಕ್ಕಳ ಮತ್ತಿಡ್ದು ಕುಚ್ಚಲಕ್ಕಿ ನಮ್ಮ ಊರ್ದ ಉರ್ಪೆಲ್ಲರಿ ಸೊಲ್ಮೇಲೆ ಇನ್ನಿತ ಈ ಒಂಜಿ ಎಗ್ಗೆಡು ರಡ್ಡ್ ನಮೂನೆದ ಅಟಿಲ್ ಅವಲ ಬಜಿಲ್ಡ್ ಎಂಚ ಮಲ್ಪೊಲಿ ಒಂಜಿ ಖಾರ ಒಂಜಿ ಚೀಪೆ ಈ ಒಂಜಿ ಅಟಿಲ್ ಏನು ಕಲ್ಪಾಯರು ಕೂಡ ಎಲ್ಲೆ ದುಂಬದ ಎಗ್ಗೆಡು ಅನಾತು ಹೊಸ ರುಚಿತೊಟ್ಟಿಗೆ ನಿಕಲ್ನ ದುಂಬುಗೆ ಬರ್ಪ ಆಡೆ ಮಟ್ಟ ಸೊಲ್ಮೇಲೆ
ಕಾರ್ಯಕ್ರಮದ ಪ್ರಾಯೋಜಕರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್, ಗಾದ್ರೆ ಪ್ರೀಮಿಯಂ ಸೀ ಫುಡ್, ಪೋಸ್ಟ್ಮ್ಯಾನ್ ತೂರ್ ದಾಲ್, ಡೈಲಿ ಡೇ ಐಸ್ ಕ್ರೀಮ್. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್, ಫ್ಯಾಮಿಲಿ ಸ್ಟಾರ್. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.